ಕುಡ್ಲದಕುಲು ಈಸ್ ಅ ಇಮೋಷನ್. ನಮಸ್ಕಾರ ಮಣಿ ಸರ್. ನಮಸ್ತೆ ನಮಸ್ತೆ. ಈರನ ಊರು ಕುಡ್ಲ ಆಂಡ ಇರು ಸೌತ್ ಇಂಡಿಯಡೆ ಪುದರ್ ಮಲ್ದಾರ ಫುಲ್ಲು ಇರಗೆ ಕುಡ್ಲಾಡ ತಿಕ್ಕಿನ ಇನ್ಸ್ಪಿರೇಷನ್ ದಾದ ನೆಕ್ ಕುಡ್ಲಾಡ ದಾದ ಇಜ್ಜಿ ಬಂದ್ಲೆ ಪಂಡ ಯಾನು ಮಸ್ತ್ ಲಕ್ಕಿ ಮಸ್ತ್ ಪುಣ್ಯ ಮಂತದೆ. ಫಸ್ಟ್ ಆಫ್ ಆಲ್ ಒಂಜಿ ಮಹಾನ್ ಅಪ್ಪ ಅಮ್ಮೇರಿಗಾನ ಪುಟುದಿನ ಪದ್ಮಶ್ರೀ ಡಾಕ್ಟರ್ ಕದ್ರಿ ಗೋಪಾಲ್ನಾಥ್ ಸರೋಜಿನಿ ಮುಕ್ಲಂದೆಟ್ಟು ಎಂಗ್ಲ ಫ್ಯಾಮಿಲಿಯೇ ಆ್ಯಕ್ಚುಲಿ ಮ್ಯೂಸಿಕಲ್ ಫ್ಯಾಮಿಲಿ ಅಜ್ಜರು ತನಿಯಪ್ಪೇರ್ನದು ಬತ್ತಿನ ಪೂರ ಕುಡ್ಲಾಡ್ ತಿಕ್ಕಿನಂಚಿನ ಒಂಜಿ ಅನುಭವ ಉಂಡತ್ತ ಅವು ಕುಡ್ಲಾಡ್ ಅಪ್ಪಗ ಇತ್ತಿನಕ್ಲೆಗೆ ಗೊತ್ತವು ದಾದ ಆ ಒಂಜಿ ನೇಚರ್ ಆವಡ್ ಒಂಜಿ ಜನಕ್ಕುಲ ಆವಡ್ ಅಥವಾ ಒಂದು ಕಲ್ಚರ್ ಆವಡ್ ಒಂಜಿ ಫೋಕ್ ಒಂಜಿ ಕುಡ್ಲಾಡ್ ಆ್ಯಕ್ಚುಲಿ ಪ್ರತಿ ಒಂಜಿ ಜಾತಿ ಧರ್ಮ ಅಕ್ಲೆ ಪ್ರತಿಯೊರೆಗ್ಲ ಒಂದೊಂಜಿ ಭಾಷೆ ಒಂದೊಂಜಿ ಕಲಾಚಾರ ಒಂದೊಂಜಿ ಫೋಕ್ ಉಂಡು ಅಂಚನೆ ಅದರ ಇಟ್ ವಾಸ್ ಅ ಬಿಗ್ ಇನ್ಸ್ಪಿರೇಷನ್. ಕುಡ್ಲಾಡ್ದು ಬರ್ಪುನಿ ಬಂಡ ಕೊಕ್ಕಡೆ ಇನಿ ಕುಡ್ಲಾಡ್ ಪುಟುದು ಬಲತಿನಕ್ಲು ಇನಿ ವರ್ಲ್ಡ್ ಫುಲ್ಲು ಬೇತೆ ಬೇತೆ ಒಂಜಿ ಕ್ಷೇತ್ರ ಮಲ್ಲ ಮಲ್ಲ ಪುದರ್ ಮಂತಿನಕ್ಲು ಉಳ್ಳೇರು. ಒಂಜಿ ಕುಡ್ಲದ ಪುದರ್ನ ಮಸ್ತಿ ಎತ್ತರ ಕೊನತಿನಕ್ಲು ಉಳ್ಳೇರು. ಅಂಚ ಇಟ್ಟು ಬ್ಯಾಂಕಿಂಗ್ ಆವಡ್ ಆ್ಯಕ್ಟಿಂಗ್ ಆವಡ್ ಅತನ ಸಾಹಿತ್ಯ ಆವಡ್ ಸಂಗೀತ ಆವಡ್ ಆ್ಯಕ್ಟಿಂಗ್ ಆವಡ್ ಇಟ್ಟಲ ಒವ್ವೇ ಕ್ಷೇತ್ರ ಡಾಕ್ಟರ್ಸ್ ಆವಡ್ ಒವ್ವೇ ಕ್ಷೇತ್ರದ ಎತ್ತೊಂಡಲ್ಲ ಇನಿ ಮಲ್ಲ ಮಲ್ಲ ಟಾಪ್ ಕುಡ್ಲದಾಕ್ಲು ಉಳ್ಳೇರು. ಅಂಚ ಆ ಒಂಜಿ ಕುಡ್ಲದಾಯ ಯಾನ್ಲ ಪುಟ್ಟುದು ಕುಡ್ಲದಾಯ ಪನ್ನೀರ್ ಎಂಕ್ ಮಸ್ತ್ ಹೆಮ್ಮೆ ಉಂಡು ಆ್ಯಂಡ್ ಐ ವೆರಿ ಲಕ್ಕಿ ಆ್ಯಂಡ್ ಫಾರ್ಚುನೇಟ್. ಇರನ ಪಪ್ಪನ ಬಗ್ಗೆ ಪಂಡಾರು ಆರ್ನ ಶಾಸ್ತ್ರೀಯ ಸಂಗೀತ ಆರ್ನ ಬೇತೇನೆ ಇರನ ಫಿಲ್ಮ್ ಇದ ಇರಾಗ ಐಟ್ ದಾದ ವ್ಯತ್ಯಾಸ ಆಂಡ ಇಜ್ ನಾವು ಸ್ಫೂರ್ತಿ ಆಂಡ ಇಜ್ ನಾವು ಎಂಚ ಆಂಡ ಇರಾಗ ಅದು ಆಬ್ವಿಯಸ್ಲಿ ಸ್ಫೂರ್ತಿ ದಯಬಂಡ ಆಯ್ತು ಒವೇ ಟೈಪ್ ದ ಬಿಲ್ಡಿಂಗ್ ಕಟ್ಟಲೇರು ಒಯ್ಕ್ಲ ಒಂದು ಫೌಂಡೇಶನ್ ಗಳು ಒಂಜಿ ಮಲ್ಲ ಮಲ್ಟಿ ಸ್ಟೋರಿಡ್ ಬಿಲ್ಡಿಂಗ್ ಆವಡು ಅಥವಾ ಒಂದು ಇಲ್ಲೇ ಗುಡಿಸಲು ಆವಡು ಒಯ್ಕ್ಲ ಒಂದು ಪ್ರಾಪರ್ ಫೌಂಡೇಶನ್ ಗಳು ಅಂಚನೆ ಪ್ರತಿಯೊಂದು ಕಲೆಕಲ ಪ್ರತಿಯೊಂದು ವಿದ್ಯೆಗಳು ಒಂದು ಫೌಂಡೇಶನ್ ಗಳು. ಸೊ ಸಂಗೀತ ಸಂಗೀತ ನಿರ್ದೇಶನಕ್ಕೆ ಬಂದಾಗ ಎಂಕೊಂಜಿ ಒಪ್ಪನ ಒಂದು ಶಾಸ್ತ್ರೀಯ ಸಂಗೀತ ಅರ್ಡ ಕಲ್ತಿ ನಾವು ಅಂಚನೆ ಎನ್ನ ಗುರುಕುಲು ದಿವಂಗತ ಶ್ರೀನಾಥ್ ಮರಾಠೆ ಅರ್ಡ ಕಲ್ತಿನಂಚಿನ ಸಂಗೀತ ಅವು ಇಟ್ ವಾಸ್ ಅ ಫೌಂಡೇಶನ್ ಪ್ರಾಪರ್ ಫೌಂಡೇಶನ್ ಬೊಕ್ಕ ಒವೇ ಸಂಗೀತನ ನಮ್ಮ ಈತೆಂದು ಬನ್ನಿರಾಜಿ ಇಟ್ ಕಲ್ತೊಂದೇ ಒಪ್ಪಡು ಎವ್ರಿಡೇ ಅವಂಡ ಒಂಜಿ ನಮ್ಮ ಲೈಫ್ ಟೈಮ್ ಯಾರುಜಿ ಆತ ಮತ್ತು ಕಲ್ಪೊಡು ನಾಡ. ಸೊ ಪಪ್ಪನ ಸಂಗೀತ ಕೇಂದ್ರದ ಸಂಗೀತ ನನಲ ಏನು ಮಿಸ್ಮಲ್ ತಂದಿಲ್ಲ ಆ್ಯಕ್ಚುಲಿ ನನಲೇಂಕ ಬಾರ್ಸವನ ಕೇಳ ಇತ್ತೆ ಆರು ಬಾರ್ಸಾದಿನ ಪೂರ ಕೇಳ್ನಾಗ ಅರ್ನ ಸಂಗೀತ ಕೇನಾಗ ಬಿಗ್ ಇನ್ಸ್ಪಿರೇಷನ್ ಆ್ಯಂಡ್ ಒಂಜಿ ಮಲ್ಲ ಎನ್ಸೈಕ್ಲೋಪೀಡಿಯಾ ನಮ್ಗೊಂದು ಡಿಕ್ಷನರಿ ಇತ್ತಿದಾಗ ಅಂಚನೆ ಇತ್ತೆ ನಮ್ಮ ಮಸ್ತ್ ಕಂಪೋಸರ್ಸ್ ನಾವು ಐತೆ ತೂ ಅಂದಿಲ್ಲ ಅಕ್ಲಿಗೆ ಜಾಸ್ತಿ ನಾಲೆಜಿಂದು ಇಜ್ಜಿ ಅಂಚನೆ ಎಂಕ್ ನಾಲೆಜ್ ಉಂಡು ಬಂದು ಆ್ಯಂಡ್ ವಾಟ್ ಎವರ್ ಇಟ್ ಈಸ್ ಅದಕ್ಕೋಸ್ಕರ ಒಂದು ಒಂದು ಪ್ರಯತ್ನ ಆವಡು ಈ ಶಾಸ್ತ್ರೀಯ ಸಂಗೀತ ಎಂಕ್ ಮಸ್ತ್ ಹೆಲ್ಪ್ ಮಾಡ್ತದೆ ಆ ವಿಷಯ. ಸೊ ಇಟ್ಸ್ ಅ ಪ್ಲಸ್ ಓನ್ಲಿ ದೋ ಎನ್ನ ಸಂಗೀತ ನಿರ್ದೇಶನ ಅಂತ ಬಂದು ನಾವು ಐಟ್ ಆತ ಅಗಾಢವಾದ ಡೀಪ್ ಆದ ಕ್ಲಾಸಿಕಲ್ ಮ್ಯೂಸಿಕನ್ನು ನಮ್ಮ ಆ ಶೈಲಿನ ನಮ್ಮ ಯೂಸ್ ಮಾಡ್ತಾರೆ ಆಗ್ತದೆ ಅಂಚನೆ ಏತ್ ಬೋರ್ಡ್ ಆತ. ಸೊ ಡ್ಯಾಡಿ ಏಪಲ ಪನೊಂದಿತ್ತೀರಿ ಈ ಒಂದು ಸಂಗೀತ ನಿರ್ದೇಶಕ ಆ್ಯಂಡ ನೀಕು ಪ್ರತಿಯೊಂದು ಇನ್ಸ್ಟ್ರೂಮೆಂಟ್ಲ ಬಾರಿಸಾವಡು ಒಂದು ಗೊತ್ತು ಪೋಡಿದ್ದಿ ಬಟ್ ఆయన ಎಂಚ ಒಂದೊಂದು ಇನ್ಸ್ಟ್ರೂಮೆಂಟನ್ನು ನಿನ್ನ ಕಂಪೋಸಿಷನ್ ಯೂಸ್ ಮಾಡ್ಕೊಡು ಪನ್ಪುನ ಒಂಜಿ ನಾಲೆಜ್ ಬೋರ್ಡ್ ದಯಪಂಡ ಒಂದೊಂದು ಇನ್ಸ್ಟ್ರೂಮೆಂಟ್ಗಳು ನಿನ್ನ ಲಿಮಿಟೇಷನ್ ಉಂಟು ಆ ಒಂಜಿ ನಿನ್ನ ಕಂಪೋಸಿಷನ್ ನಿನ್ನ ಒಂಜಿ ಸಂಗೀತ ನಿರ್ದೇಶಕರು ಒಂದೊಂದು ಇನ್ಸ್ಟ್ರೂಮೆಂಟ್ ಆವಡ ಅಥವಾ ಬೇರೆ ಸಂಗೀತ ಉಪಕರಣ ಆವಡ ఆయన ಎಂಚ ಯೂಸ್ ಮಾಡ್ಕೊಡು ಪನ್ಪುನ ನಾಲೆಜ್ ಬೋರ್ಡು ಅಂಚನೆ ನಿನ್ನ ಸಾಧನೆ ಕಲ್ತೊಂದು ಆರಿಪ್ಪನಾಗನೇ ಇರು ಮ್ಯೂಸಿಕ್ ಡೈರೆಕ್ಟರ್ ಆದಿತ್ತಾರೆ ಪದಾರ್ಥ ಆರೆಗೆ ಓನ್ಲ ಇನ್ನ ಸಾಂಗ್ದ ಬಗ್ಗೆ ಯಾರು ಮೆಚ್ಚಿದ ಬಂಡ ಅದನ್ನು ಎನ್ನ ಮಲ್ಲ ಒಂಜಿ ಪುಣ್ಯದಾದ ಬಂಡ ಎನ್ನ ಸಂಗೀತ ನಿರ್ದೇಶನದ ಒಂಜಿ ಜರ್ನಿ ಸ್ಟಾರ್ಟ್ ಆಯ್ನಿ ಅರ್ನ ಆಶೀರ್ವಾದ ಫಸ್ಟ್ಗೆ ಯಾನ್ ಅರ್ನ ಡ್ರೀಮ್ ಜರ್ನಿ ಅಂತ ಪನ್ಕೊಂಡು ಯಾನ್ ಒಂದು ಫ್ಯೂಷನ್ ಆಲ್ಬಮ್ ಅಂತ ಐ ಕ್ಯಾನ್ ಮ್ಯೂಸಿಕ್ ಮಲ್ತಾರೆ ಸ್ಯಾಕ್ಸಫೋನ್ ಮಾಡ್ತಿದ್ದಾರೆ ಅಂಚ ಐಟ್ ಭಾರಿ ಮಲ್ಲ ಹಿಟ್ಟಾನೆ ಹೇಳ್ಬೇಕು ಐನ ಆಲ್ಬಮ್ ಅಂತ
ಅಂಚೆಲ್ಲ ಮ್ಯೂಸಿಕಲ್ ಜರ್ನಿ ಸ್ಟಾರ್ಟ್ ಆಯ್ನಿ. ಸೊ ಬೊಕ್ಕ ಬೊಕ್ಕ ಏನು ಕ್ರಮೇಣ ಯಾನೆನ್ನ ಸ್ಟುಡಿಯೋ ಮಂತದ್ದು ಮಸ್ತ್ ಜನ ಡೈರೆಕ್ಟರ್ ನಕ್ಲಾಡು ಎಂಕ್ ಅಸಿಸ್ಟೆಂಟ್ ನಕ್ಲಾಡು ಮಾತ ಬರೋದು ಪೋಂದಿತ್ತೀರು ಮಾ ಎಪ್ಪಲ ಇತ್ತೀರು. ಸೊ ನಮ್ಮ ಇಲ್ಲು ಫಸ್ಟ್ ಫ್ಲೋರ್ಡು ఒక ಸ್ಟುಡಿಯೋ ಗ್ರೌಂಡ್ ಫ್ಲೋರ್ ಇತ್ತು. ನಾನು ಚಾರ್ ಬಂದಾಗ ಆರು ಏಪಲ ಇಂಟರ್ವ್ಯೂರ್ ಮಾಡ್ತೀನಿ ದಾಂಡೆ ಏನು ಪ್ರತಿ ಒಂಜಿ ಏನ ಸಾಂಗ್ ರಿಲೀಸ್ ಆನಾಗಲ್ಲ ಅದನ್ನ ಕಂಪೋಸಿಂಗ್ ಅದು ರೆಡಿ ಆನಾಗಲ್ಲ ಯಾನು ಒಂಜಿ ಏನು ಸೀರಿಡ್ ಬರ್ನ್ ಮಾಡ್ತದೆ ಏನು ಇಲ್ಲಡ್ಬೋದು ಕೇನ್ಪೋ ಅಂತ ಆಗಿದ್ದು ಬೊಕ್ಕ ಆರು ಅಪ್ಪಗ ಪನೊಂದಿತ್ತೇರು ಬಂಡ ಏನೇನು ಏಪಲ ಪುಗರ್ದಿದ್ದೀರು ನಲ್ಲದು ಮಲ್ಪೊಡಿತು ನಮ್ಗೆ ಕಾಲಿಂಡು ಅವು ಮಲ್ಪೊಡಿತು ನಮ್ಮ ಮಲ್ಪೊಡಿತು ಅಂಚ ಆಗಿದ್ದು ಬೊಕ್ಕ ಒಂದು 2-3 ಸರಿ ಸ್ಟುಡಿಯೋಗೆ ಬರೋ ಶುರು ಮಾಡ್ತಾರೆ. ಆರು ಕೇಂದ್ರ ಆರು ಇಂಚಿನ ಕ್ರಿಟಿಕ್ ಅಂದು ಪಂಡ ಆರು ಏರುಳ್ಳೇರು ಇಂಚಿನ ತೂಪುಜು ಅವ್ರಿಗೆ ಇಷ್ಟ ಆಯ್ತಿಂದೆ ಅಂಚ ಒಂದು 2 ಸರಿ ದಾದಾಂಡು ಯಾನು ಸ್ಟುಡಿಯೋ ಡೈರೆಕ್ಟರ್ ಲೆತ್ತೊಂದು ಸ್ಟುಡಿಯೋಕ್ಕೆ ಏನು ಪನ್ನಾಗ ಏನು ಅಸಿಸ್ಟೆಂಟ್ ನಕಲು ಪೂರ ಇತ್ತೇವೆ ಕೋ ವರ್ಕರ್ಸ್ ನಕಲು ಆಡು ಆಕಲ್ ಎದುರುಡಿ ಎಂಚಿನ ಸಾಂಗ್ ಮಾತ್ರ ಅಂದ್ರೆ ನಂದು ಡಬ್ಬಾದ ಲೆಕ್ಕೊಂಡು ಸಾಂಗ್ ದಾಲೆ ಎಡ್ಡೆಚ್ಚಿ ಅಂಚ ಪೂರ ನಂತು ಅಟ್ಲಿ ಪೂರ ಒಂದು ಆಕ್ವರ್ಡ್ ಫೀಲಿಂಗ್ ಆಡು ಬೇರೆ ನೆರ್ವಸರು ಅಂತಿರು ಇಂಚ ಅನ್ಪಡಿತಾನೆ ಅಂಚ ಅನ್ಪಡಿತು ಕಾಲಿಂಡು ಅಂಚ అంటే ఒక అంచ కడపడి ఐదు ఒక్క అన్న శిష్య ఒట్టిಗೆ తిన్నారు సార్ ఇలా అంచ పనీర వల్లిత్తుంది అడిన సార్ పంపినట్లు పూర శిష్యರು ಪೂರ ವಲ್ಲಿತ್ತಾರೆ ಅಕ್ಲ ಎದುರುಡಿ ಮೇರಿ ಆಡು ಅಂಚಾರಿಗೆ ಅವರ ಬೇಜಾರಂಡು ಐದು ಒಕ್ಕ ಅನ್ಪುರ ಪೋದಪ್ಪ ನಾನು ಗೊಚ್ಚಿ ಮರ ಬರಪುಜಿನ ಸ್ಟುಡಿಯೋ ರೇಬಂಡ ನಿನ್ನ ಸಂಗೀತ ಕೇಳಿನಾಗ ಎಂಕ್ ಅವು ಈಯನ್ನ ಮಗೇಂದು ಪಂಪುನ ಒಂಜಿ ವ್ಯಾಮೋಹ ಅತ್ತನ ಒಂಜಿ ಪ್ರೀತಿ ಉಪ್ಪುಜಿ ಯಾನು ಅದಕ್ಕೆ ಪಂಡು ಬಿಡ್ಬೇಕು ಎಂಕ್ ಗೊತ್ತಿಲ್ಲಕ್ಕೆ ಪಂಡು ಬಿಡ್ತಾರೆ. ಸೊ ಎಂಕ್ ಎಂಚಿನ ತೋಜಿಂದ ಪನ್ಪ ಯಾನು ಎಂಕ್ ಇಷ್ಟ ಆಯ್ತು ನಾನು ಇಷ್ಟ ಆಯ್ತಿಂದೆ ಪನ್ಪ ಈ ದಾಯಬಂಡ ಎಂಕ್ ಇಷ್ಟ ಆಗ್ಬಿಡ ಮ್ಯೂಸಿಕ್ ಮಲ್ಪುನೇ ಇಷ್ಟ ಅಂಚೇನ ಹೇಳಿದ್ರೆ ಯಾನು ನಿಕ್ ನೇರ್ನಾಗ ಅವಡು ಅತ್ತ ಎಂಜಿನ ಪನ್ನಾಗಲ್ಲ ನಿನ್ನ ಅಸಿಸ್ಟೆಂಟ್ ನಗಲು ನಿನ್ನ ಗುರುಕುಲು ನೆರು ನಕ್ಲಿ ಅಕ್ಲಿ ಮತ್ತೆ ಬೇಜಾರು ಯಾರಲ್ಲ ಅಂತ ಆಂಡಲೇ ಅನ್ಬಿಡೋದಿತ್ತೀಸಿ ಅದ್ರ ನೆತಂಪು ಅಂತೆ ಅಂಚ ಏನಾರು ಎನ್ನ ಮ್ಯೂಸಿಕ್ ನಾರು ಎಂಕ್ ಡೈರೆಕ್ಟ್ ಆದ ಲಾಸ್ಟ್ ಮುಟ್ಟಲ್ಲ ಆರು ಎಂಕ್ ಅಪ್ರಿಸಿಯೇಟ್ ಮಂತದಿನಿ ಗಾಂಡಪ್ ಇದೇ ಪೂರ ಬೋದು ಬಂತೀರಿ ಅರೆಗೆ ನನ್ನ ಪ್ರತಿ ಒಂಜಿ ಪಿಕ್ಚರ್ದ ವಿಷಯ ಡೀಟೇಲ್ ಅವಡು ಪೂರ ಗೊತ್ತಿತ್ತು ಎನ್ನ ಓ ಹಿಟ್ ಸಾಂಗ್ ಎಂಚಿನ ಸಾಂಗ್ ಅದು ಪೂರ ಬರೋದಿತ್ತೀರಿಗೆ ಮಾತಾಡಲ್ಲ ಅದು ಬರೋಂತೀನಿ ನಮ್ಮ ಮಗೆ ಎಲ್ಲ ಸ್ಟುಡಿಯೋ ಮಾಡ್ತಿದ್ದೆ ಗೊತ್ತು ಇವತ್ತು ಕಾಸು ಪಾಡ್ದೆ ಐತಿ ಒಕ್ಕ ಬ್ಯಾನ ಈ ಪಿಕ್ಚರ್ ಹೋಯ್ತಾನೆ ಆಯ್ತು ಈ ಸಾಂಗ್ ಬಾರ್ಲಾಯ್ತು ಕೇಳಲಿ ಬಟ್ ಎಂಟ ಡೈರೆಕ್ಟ್ ಬಂದಿದ್ದೀರಿ ಮಾತಾರಿಲ್ಲ ಬಂತೇಳಿ. ಸೊ ಬೊಕ್ಕೆ ಗೊತ್ತಾಂಡು ಏನೋ ಡೈರೆಕ್ಟ್ ಹೊಗಳ್ಡ ಯಾನು ಓಲ್ಲ ಎನ್ನ ಒಂಜಿ ಎನ್ನ ಹುಡುಗಾಟಿಕೆ ಅತನ ಹುಡುಗಾಟಿಕೆ ಸರ್ಚ್ ಐನೇನು ಕಮ್ಮಿ ಮಲ್ಪೇನ ಅತನ ಒಂಜಿ ಓಕೆ ಫೈನ್ ನನ್ನ ಮಾತ ಎಡ್ಡೆ ಮಲ್ಪಂಜಿ ಅಹಂಕಾರ ಬರ್ಕೊಂಡ ಅತನ ಯಾನು ನನಲ ಬೆಟರ್ ಮಲ್ಪೋಡು ಪನ್ಪನ ಒಂಜಿ ಉದ್ದೇಶದೀದ ಆರು ಎಂಕ ಅಂಚ ಪನೊಂದಿತ್ತೇರಿ ಎಂಕ್ ಗೊತ್ತಾಂಡು ಅಂಚ. ಸೊ ಅಂಚಿನ ಒಂಜಿ ಪಪ್ಪಲ ಒಂಜಿ ಗುರುಡು ಒಪ್ಪರೆ ಮಸ್ತ್ ಪುಣ್ಯ ಮಾಡ್ತಿದ್ದೆ ಇರೆಗ್ ಪಿದೈ ಪೊದನಗಲ ಅಂಚನೆ ಈ ಇರೆಗ್ಲ ಒಂದು ಪುದರ್ ಇತ್ತು ಅದೇ ಮ್ಯೂಸಿಕ್ ಡೈರೆಕ್ಟರ್ ಅದು ಅಪ್ಪಗ ಬೊಕ್ಕ ಬೊಕ್ಕ ಇರನ ಅಮ್ಮೇರ ಆರು ಪಂಡದ ಗೊತ್ತಾಯಿನಕ್ಲ ಅಕ್ಲ ರಿಯಾಕ್ಷನ್ ಹೆಂಚೆತ್ತು ನೀವು ಏರಂಡಲ ಅಂಚ ಅದು ಎಂಕ ಅವೇ ಅನ್ನ ಅದಿ ಎಂಕ ಪುದರ್ಂದು ಪನ್ಪು ನಾವು ಅವು ಪೂರ ದೇವರು ಕೊರ್ತಿ ನಾವು ಆಂಡ ಆರು ಪಪ್ಪ ಏಪಲ ಬನಂತೀರಿ ನಿಕ್ಲು ಎಂಚಿನ ಮಂತನಲ್ಲ ಮಲ್ಲೇಜ್ ಮಗ ನಿಕ್ಲು ಪುದರ್ ಎಡ್ಡೆ ಪುದರ್ ತೊಂದಿದ್ದೀರ ಮಲ್ಲೇಜ್ ಯಾನು ಮಲ್ತೀನಿ ಎಡ್ಡೆ ಪುದರ್ನ ಹಾಳು ಮಲ್ಪಡ್ತಿದ್ದು ಮಾಡ್ತೀವಿ ಅಂಚ ಏಪಲ ಬೊಕ್ಕ ಬೊಕ್ಕ ಅದಾಂಡಿ ಎಂಕಲ ಅಂತೆ ಜನಕಲು ರೆಕಗ್ನಿಷನ್ ಬಂದಾಗ ಯಾನ ಪಪ್ಪಲ ಪೋಂದು ಪುನಾಗ ಪೂರೆಲ್ಲ ಬತ್ತದ ರೆಡ್ ಜನರಲ್ಲ ಪಾತಿರ ಅಂತೇಳಿ ಬೊಕ್ಕಲ ಕೆಲವು ಫನ್ನಿ ಮೂಮೆಂಟ್ಸ್ ಮತ್ತೆ ಹೊರ ಎಂಕಲ್ಗೆ ಶೃಂಗೇರಿಗೆ ಪೋದಿತ್ತ ಪೋದು ಪುನಾಗ ಅವರು ಕಾಫಿ ಎಸ್ಟೇಟ್ದವರು ಉಂಟಾದು ಶೃಂಗೇರಿಗೆ ಹೊರನಾಡು ಬಂದಾಗ ಅವರು ಆ ಕಾಫಿ ಎಸ್ಟೇಟ್ದವರು ಉಂಟಾದು ಚಾಪರ ಅಂದಿತ್ತ ಚಾಪರ ಕಿತ್ತೆಲ್ಲ ನೆಲೆ ಬರ್ಬೋದು ಅಣ್ಣೆಲ್ಲ ಇತ್ತೇವೆ ಅಂಚ ಪಪ್ಪ ಇತ್ತೇರಿ ಪಪ್ಪನ ಯಾರೋ ಫ್ಯಾನ್ಸ್ ನಕಲು ಬರ್ತೀರಿ ಪಪ್ಪನೊಟ್ಟಿಗೆ ಫೋಟೋ ತೆಪ್ಪರು ಅಂತೀರಿ ರಪ್ಪ ಅಂದ ಎಂಕ ಕ್ಯಾಮರಾ ಬರ್ದು ಅಂಕಲ್ ಫೋಟೋ ತೆಪ್ಪಲೆ ಅಂಕಲ ಏರುಲ್ಲ ಪಿರ ತಿರುಗಿರ್ತೀವಿ ಅವನಿಗೆ ನನ್ನ ಕುಜಲ್ ಮತ್ತೆ ಬಲ್ದಾತಲ್ಲ ಅಂಚ ಏನಕಲ್ ರೆಕಗ್ನೈಸ್ ಅಂತಿದ್ದೇವೆ. ಸೊ ಅಂಚ ಮಸ್ತ್ ಮತ್ತ ಫನ್ ಎಲಿಮೆಂಟ್ಸ್ ಉಂಟು ಬೊಕ್ಕ ಎಂಕ್ ಬಾರಿ ಖುಷಿಯ ಒಂದಿತ್ತು ದೇ ಪಂಡ ಒಂಜಿ ಪಪ್ಪ ಪಾಡ್ದಿನ ಒಂಜಿ ಸಾದಿ ಒಂಜಿ ಎಡ್ಡೆ ಒಂಜಿ ಸನ್ಮಾರ್ಗ ಒಂಜಿ ಸಂಗೀತದ ಒಂಜಿ ಇದು ಐಟ್ ಯಾನು ಸರಿ ನನ್ನ ಮ್ಯೂಸಿಕ್ ಡೈರೆಕ್ಷನ್ ಒಂದು ತೆತ್ತೊಂಡಲ್ಲ ಒಂಜಿ ಡೀಸೆಂಟ್ ಆದ ಒಂಜಿ ಅರೆಗ್ಲ ಒಂಜಿ ಖುಷಿ ಕೊರ್ಪುನ ಅಂಚಿನ ನನ್ನ ಪಪ್ಪ ಖುಷಿ ಕೊರ್ಪುನ ಅಂಚಿನ ಒಂಜಿ ಒಂಜಿ ಭಾಗ್ಯ ಎಂಕ್ ಸಾಧನೆಯಿಂದ ಪನ್ಪುಜಿ ಭಾಗ್ಯ ಎಂಕ್ ಒಂಜಿ ದೇವರು ಕೊರ್ತಿನಕ್ಕೆ ಮಸ್ತ್ ಐ ಆಮ್ ವೆರಿ ಹ್ಯಾಪಿ.
ಕುಡ್ಲಡ್ದ ಟಚ್ ಇತ್ತನಲ್ಲ ಇವ್ರು ಫಸ್ಟ್ ಸಿನಿಮಾ ಮಲ್ಪನಾಗ ಅವು ಮಲಯಾಳಂದ ಮಲ್ತಾರೆ ಅವು ಎಂಚ ಸಾಧ್ಯ ಅಂಡ್ ಅವು ಪಂಡ ಅವೇ ಅನ್ಪದ ಡೆಸ್ಟಿನಿன்னு ಪನ್ಪ ನಮ್ಮ ಯಾನು ಕುಡ್ಲಾರ್ದು ಪೋದು ತಮಿಳ್ನಾಡು ಎನ್ನ ಸಂಗೀತ ಜರ್ನಿನಿ ಯಾನ ಸ್ಟಾರ್ಟ್ ಮಾಡ್ತೆ ಸೌಲುಪ್ನಾಗ ಮಾತ ತಮಿಳ್ನಾಡು ನೋಡ್ಕೊಂಡು ಒಂದು ಹಬ್ಬ ಅವು ಆ್ಯಕ್ಚುಲಿ ಚೆನ್ನೈ ಒಂದು ಮ್ಯೂಸಿಕಲ್ ಹಬ್ ಅವರು ನಾಟ್ ಓನ್ಲಿ ಮ್ಯೂಸಿಕ್ ಸಿನಿಮಾ ಹಬ್ ಅವರು ಬೇತೆ ಬೇತೆ ಟೆಕ್ನಿಷಿಯನ್ಸ್ ನಕಲು ಮಸ್ತ್ ಜನ ಹೋಗ್ತಾರೆ ಅಂಚನೆ ಯಾನ್ಲ ಒಂಜಿ ಚಾನ್ಸಸ್ನ ತೂಂದಿತ್ತಿನ ಅಂಚಿನ ಒಂಜಿ ಒಂಜಿ ಉದಯೋನ್ಮುಖ ಅಂದ್ಕೊಂಡು ಕಂಡ ಜಸ್ಟ್ ಬಡ್ಡಿಂಗ್ ಆರ್ಟಿಸ್ಟ್ ಅಂಚನೆ ಬೇತೆ ಮತ್ತು ಬಡ್ಡಿಂಗ್ ಆರ್ಟಿಸ್ಟ್ ನಕಲ್ನ ಪೂರ ಮೀಟಿಂಗ್ ಟೆಕ್ನಿಷಿಯನ್ಸ್ ನಕಲ್ನ ಪೂರ ಸಂಪರ್ಕ ಫಸ್ಟ್ಗೆ ಆ್ಯಕ್ಚುಲಿ ಏನು ಮಾಡ್ತೀನಿ ಒಂದು ಇಂಗ್ಲೀಷ್ ಫಿಲ್ಮ್ ಆ ಇಂಗ್ಲೀಷ್ ಫಿಲ್ಮ್ ದ ತಾಂತ್ರಿಕ್ ಜರ್ನಲ್ ಅಪ್ಪಾಗ ಡಿಜಿಟಲ್ ಎರಾ ಅಪ್ಪಾಗ ಜಸ್ಟ್ ಸ್ಟಾರ್ಟ್ ಆಗುತ್ತದೆ ಡಿಜಿಟಲ್ ಕ್ಯಾಮರಾ ಐ ಥಿಂಕ್ 2006 or 2005 ಎಂಡ್ ಆರ್ 2006 ತಾಂತ್ರಿಕ್ ಜರ್ನಲ್ ಅಂದರೆ 3D ಮ್ಯಾಕ್ಸ್ ಮೀಡಿಯಾ US ಕಂಪನಿ ಅಟ್ಲು ಬರ್ತಿತ್ತು ಸೊ ಐಟಿ ಕೆಲವು ಟೆಕ್ನಿಷಿಯನ್ಸ್ ಇನ್ನಿಪೂರ ಮಲಮಲ್ಲ ಟೆಕ್ನಿಷಿಯನ್ಸ್ ಆಗ್ತೇವೆ ಶ್ಯಾಮ್ ದತ್ ಮಂಜಿ ಸಿನಿಮಾಟೋಗ್ರಾಫರ್ ಅದು ಪೂರ ಮಲಯಾಳಂದಲ್ಲ ಅಂಚನೆ ಒಂದು ಮಲಯಾಳಂದ ಒಂದು ಗ್ರೂಪ್ಲ ಒಂದು ಎಡ್ಡೆ ಸಿನಿಮಾದ ಮಸ್ತ್ ಟೇಸ್ಟ್ ಉಪ್ಪು ಅಂಚಿನ ಒಂದು ಗ್ರೂಪ್ ಸೊ ಅಂಚನೆ ಏನಾಗ ಮಲಯಾಳಂಡು ಬೊಕ್ಕೊಂಜಿ ಡೈರೆಕ್ಟರ್ ಇತ್ತ ಮಲ್ಲ ಡೈರೆಕ್ಟರ್ ಬಿ ಉನ್ನಿಕೃಷ್ಣನ್ ಅರ್ನಲ್ ಒಂಜಿ ಎಡ್ಡೆ ರೈಟರ್ ಅರ್ನಲ್ ಒಂಜಿ ಫಿಲ್ಮ್ ಆರು ಸ್ಟಾರ್ಟ್ ಮಾಡ್ತಾರೆ ಅಂಚ ಅವು ಪೂರ ಕನೆಕ್ಷನ್ ಆದು ಅಲ್ಪರ್ದೆ ಫಸ್ಟ್ ಕರಿಯರ್ ಫಸ್ಟ್ ಫಿಲ್ಮ್ ದೋ ಇಟ್ ಈಸ್ ಒಂದು ಟೆಲಿವಿಷನ್ ಫಿಲ್ಮ್ ಅನ್ನೂ ಮಳೆಯಾಗಿರೋ ಎಡ್ಡೆ ಸ್ಟಾರ್ ಕಾಸ್ಟ್ ಇತ್ತು ಅಮೃತ ಟಿವಿಲಿ ಆತನು ಮಾ ಟಿವಿ ಅದನ್ನು ಬರ್ತಿತ್ತು ನಾನು ಐಕ್ ಇಂಕ್ ಕೇರಳ ಸ್ಟೇಟ್ ಅವಾರ್ಡ್ ತಕ್ಕ ಫಸ್ಟ್ ಎವರ್ ಮ್ಯೂಸಿಕ್ ಅಂಚ ಅವು ಒಂಜಿ ಮಲ್ಲ ಒಂಜಿ ಎಂಕ್ ಆಶೀರ್ವಾದ ಯಾಕಂಡ ಮಲಯಾಳಂ ಇಂಡಸ್ಟ್ರಿ ಇನ್ ಟೆಕ್ನಿಕಲಿ ವೆರಿ ಬ್ರಿಲಿಯಂಟ್ ಅಲ್ಪದ ಮೂವೀಸ್ ಆವಡ್ ಅಲ್ಪದ ಒಂಜಿ ಸ್ಟೋರೀಸ್ ಆವಡ್ ಅಲ್ಪದ ಒಂಜಿ ಮೇಕಿಂಗ್ ಆವಡ್ ಅವು ಎಂಚಿನ ಇತ್ತನಲ್ಲ ಆ ತೆಲ್ಯ ಒಂಜಿ ಸ್ಟೇಟ್ ಆದಿತ್ತನಲ್ಲ ಇನ್ನು ವರ್ಲ್ಡ್ ವೈಡ್ ತೂಪುನ ಅಂಚಿನ ಅದು ಸಂಚನ ಕರಿಯರ್ ಮಲಯಾಳಂ ಇಂಡಸ್ಟ್ರಿ ಸ್ಟಾರ್ಟ್ ಆಯ್ನ ಅವು ಹೆಂಗೆ ಕೊಂಚ ಮಲ್ಲ ಪ್ಲಸ್ ಐದು ಪಕ್ಕ ಅದು ಸ್ಮಾರ್ಟ್ ಸಿಟಿ ಒಂಜಿ ಫಿಲ್ಮ್ ಅವಳು ಮಲ್ಲ ಹೀರೋ ಸುರೇಶ್ ಗೋಪಿ ಬೊಕ್ಕ ಗೋಪಿಕ ಅವ್ರ ಮಾತು ಪೂರ ಇತ್ತು ಅಕಲ ಒಂಜಿ ಫಿಲ್ಮ್ ಫಸ್ಟ್ ಇದು ಮಾಡ್ತಾರೆ ಅಂಚೆನ್ನ ಜರ್ನಿ ಸ್ಟಾರ್ಟ್ ಆಗಿ ಅವಡ್ ಬೊಕ್ಕ ಬೇತೆ ಬೇತೆ ಭಾಷೆಡ್ ಮಲ್ತಾರೆ ಆ ಒಂಜಿ ಅನುಭವ ಎಂಚೆತ್ತಂಡು ಈ ಮಲಯಾಳಂ ಆಯ ಬೊಕ್ಕ ಫಸ್ಟ್ ಎಂಕ್ ನೆಕ್ಸ್ಟ್ ಚಾನ್ಸ್ ಬರ್ತೀನಿ ಇಂಕ್ ಕನ್ನಡ ನನ್ನ ಬೊಕ್ಕೊಂಜಿ ಫ್ರೆಂಡ್ ರಾಧಾಕೃಷ್ಣ ಅದು ಆರು ಐದು ದುಂಬು ಆರು ಫಿಲ್ಮ್ ಮಲ್ಪೇರು ದುಂಬು ಎಂಕಲು ಆರು ಒಂಜಿ ಅದನ್ನ ಆಲ್ಬಮ್ ಮಲ್ಪೊಡು ಬರ್ತಾರೆ ಆಲ್ಬಮ್ ಮಲ್ಪೊಡು ಬಂದಾಗ ಅಪ್ಪ ಒಂಜಿ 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 ಆಜು ತಿಂಗಳು ಎಂಕಲು ಒಟ್ಟಿಗೆ ಟ್ರಾವೆಲ್ ಆದಿತ್ತು ಅದು ಬೇಕು ಸಡನ್ ಎತ್ತಿರಿ ಬಲವರು ಬ್ಯಾಂಗ್ಳೂರು ಬಲೆ ಬ್ಯಾಂಗ್ಳೂರು ಬತ್ತು ದಾದ ವಿಷಯ ದಾಲ ಪನ್ಪುಜಿ ಬಲೆ ಗಂಟೆ ಬ್ಯಾಂಗ್ಳೂರು ಬರ್ತುನಾಗ ಹೋಟೆಲ್ ನಮ್ಮ ದಿನೇಶ್ ಬಾಬು ಸರ್ ಡೈರೆಕ್ಟರ್ ಅನ್ನೊಟ್ಟಿಗೆ ಕುಲ್ದಿತ್ತೇರು ಅಂಚೆ ಎಂಕ್ ಫುಲ್ ಶಾಕ್ ಸೊ ಕನ್ನಡ ಫಿಲ್ಮ್ ಮಲ್ತದಲ್ಲ ಅಂಚ ಬಂದು ಅಂಚ ಫಸ್ಟ್ ಯಾನ್ ಮಲ್ತಿನ ಫಿಲ್ಮ್ ಕನ್ನಡಡು ಗಣೇಶ ಸೊ ಅಂಚ ಗಣೇಶನ ಸ್ತುತಿರ್ದು ಕನ್ನಡ ಫಿಲ್ಮ್ ಇಂಡಸ್ಟ್ರಿದ ಜರ್ನಿ ಸ್ಟಾರ್ಟ್ ಆಂಡ್ ಐಡ್ದು ಬೊಕ್ಕ ಮಿಸ್ಟರ್ ಗರಗಸ ಆಂಡ್ ಬೊಕ್ಕ ಮೈಸೂಕದರ ಮಳೆ ಬಿಲ್ಲ ಆಂಡ್ ಐಡ್ ಬೊಕ್ಕ MS ಸತೀಶ್ ಅವ್ರ ಜೊತೆ ಅವ್ರನ್ನ ಇಜ್ಜೋಡು ಐಡ್ದು ಬೊಕ್ಕ ಏನು ಸವಾರಿ ಸೈನ್ ಮಾಡ್ತೆ ಬಟ್ ಸವಾರಿ ಫಸ್ಟ್ ರಿಲೀಸ್ ಆಗ ಗಣೇಶ ಇತ್ತು ಬೊಕ್ಕ ಅಂಚ ಸವಾರಿಡು ಕನ್ನಡಡು ಒಂಜಿ ಎಡ್ಡೆ ಒಂಜಿ ಸ್ಟಾರ್ಟ್ ಎಂಕ್ ತಿಕ್ಕಡು
ಆಯ್ತು ಬೊಕ್ಕ ಐ ವೆಂಟ್ ಇನ್ ಟು ತೆಲುಗುಡು ನಮ್ಮ ಶೇಖರ್ ಕಮಲ ಅರ್ನ ಪ್ರೊಡಕ್ಷನ್ ಆವಕ್ಕಾಯಿ ಬಿರಿಯಾನಿ ಬಂತು ಒಂಜಿ ತೆಲುಗು ಫಿಲ್ಮ್ ಅವು ಸ್ಟಾರ್ಟ್ ಆಂಡ್ ಅಂಚ ಐದು ಬೊಕ್ಕ ತೆಲುಗುಡು ವಿಲೇಜ್ಲು ನಾಯಕಡು ಮೋಸಗಾಳು ಅಂಚ ಮಸ್ತ್ ಮನಸ್ಸನ್ನು ಮಾಯಸದ ಅಂಚ ಮಸ್ತ್ ತೆಲುಗು ಪ್ರೊಡಕ್ಷನ್ ವರ್ಕ್ ಮಾಡ್ತೆ ಐದು ಬೊಕ್ಕ ಎಂಕ್ ಹಿಂದಿ ಪಿಕ್ಚರ್ ಬರ್ತಾನೆ ಹಿಂದಿಲು ಆ್ಯಕ್ಚುಲಿ ಸೆಕೆಂಡ್ ಆಫ್ಟರ್ ಕನ್ನಡ ಐ ಥಿಂಕ್ ಹಿಂದಿ ಮಾಡ್ತೇನೆ ಅಂದರೆ ಚೌರಾ ಏನು ಬಂದಿದೆ ಐತೆ ಡೈರೆಕ್ಟರ್ ಬೊಕ್ಕ ಮಲ್ಲ ಒಂಜಿ ಆಯಿಷಾ ನನ್ನ ಫಿಲ್ಮ್ಲ ಮಲ್ತು ರೈಟ್ ಮತ್ತು ಜೀನತ್ ಅಮಾನ ಅವರು ಅಂಚ ಮಸ್ತ್ ಸೋಹಾಲಿ ಖಾನ್ ಮಸ್ತ್ ಜನ ಇದ್ದಾರೆ ಒಂಜಿ ಆಫ್ ಬಿಟ್ ಫಿಲ್ಮ್ ಐ ಥಿಂಕ್ ರಸೂಲ್ ಪೂಕುಟ್ಟಿ ಅರ್ನ ಇನಿ ಆಸ್ಕರ್ ಅವಾರ್ಡ್ ವಿನಿಂಗ್ ಅರ್ನ ಒಂಜಿ ಒಟ್ಟಿಗೆ ವರ್ಕ್ ಮಲ್ಪುನ ಅಂಚಿನ ಬೊಕ್ಕ ಆ ಒಂದು ಕಲ್ಪನ ಅಂಚಿನ ಒಂದು ಅವಕಾಶ ಐಟ್ ತಿಕ್ಕ ಸೊ ಒಂದು ಪೂರ ಆದ ಲಾಸ್ಟ್ಗೆ ಯಾನು ಕುಡ್ಲಾಡ್ದು ಬಿಡ್ದು ಪೂರ ಲ್ಯಾಂಗ್ವೇಜ್ ಮಂತದ್ದು ತಮಿಳ್ ಸೆಟ್ಲ್ ಆದಿತ್ತೆ ಅಂಚೆ ಬೊಕ್ಕ ತಮಿಳ್ನಾಡಿಗೆ 2010 11 ಒಂಜಿ ಉದಯ್ ಅನ್ನೋ ಒಂದು ಸಿನಿಮಾ ಮಾಡ್ತೆ ಅವು ನಮ್ಮ ಕರುಣಾನಿಧಿ ಅನ್ನ ಪುಳ್ಳಿನ ಅರುಳ್ನಿಧಿನ ಒಂದು ಫಿಲ್ಮ್ ಸೊ ಐದು ಬೊಕ್ಕ ಪೂರ ಆದ ಲಾಸ್ಟ್ಗೆ ತುಳು ಆಪ್ತ ಭಾಷೆಗಳು ದೇವಪೂಜೆ ಅಂದರೆ ಅವು ಐದು ಸ್ಟಾರ್ಟ್ ಆದ ಇನ್ನು ಆಲ್ಮೋಸ್ಟ್ ಒಂಜಿ 15-14 ತುಳು ಫಿಲ್ಮ್ ಆಗಿದೆ ರೈಟ್ ನಮ್ಮ ರಂಗ್ ಹಿಡಿದು ಬತ್ತಿನ ಚಂಡಿಕೋರಿ ಬೊಕ್ಕ ಒಂದು ಪೂರ ದೇವದಾಸ್ ಕಾಪಿಗೇಟ್ ಅಂಕಲ್ ಅರ್ನ ಸಂಗೀತ ನಿರ್ದೇಶನ ಬಂಡ ಟ್ಯೂನ್ಸ್ ಪೂರ ಆರು ಮಾಡಿದೆ ಐ ಕ್ಯಾನ್ ಕಂಪ್ಲೀಟ್ ಸಂಗೀತ ಸಂಯೋಜನೆ ಅಂತೆ ಬೊಕ್ಕ ರೀ ರೆಕಾರ್ಡಿಂಗ್ ಅಂತೆ ಬೊಕ್ಕ ಯಾನೇ ಮಲ್ತಿನ ಕೆಲವು ಪಿಕ್ಚರ್ ಇತ್ತು ನಮ್ಮ ಅಂಬರ್ ಕ್ಯಾಟ್ರಪ್ಸ್ ಅವಾರ್ಡ್ ಅಥವಾ ಇಂಗ್ಲೀಷ್ ಎಂಕ್ ಬರ್ಪುಜಿಗಳು ಅಲ್ಪರ್ದು ಮುಟ್ಟ ಇತ್ತ ಲಾಸ್ಟ್ ಬತ್ತಿನ ಪಿಲಿ ಸೊ ಆಲ್ಮೋಸ್ಟ್ ಒಂಜಿ 15 ಫಿಲ್ಮ್ಸ್ ಓವರ್ ಆಲ್ ಏನ ಜರ್ನಿ ಇಡ್ತೀವಿ ಒಂದು 90+ ಫಿಲ್ಮ್ಸ್ ಮುಟ್ಟ ಆಲ್ ದ ಲ್ಯಾಂಗ್ವೇಜಸ್ ಹಾಕಿ ವರ್ಕ್ ಮಾಡ್ತೀನೇಟ್ ಒಂಜಿ ಬರಪೆರ ಆ ಒಂದಿನ ಅಂಚಿನ ಒಂಜಿ ಸಂದರ್ಭ ಪಂಡ ಅದು ಪ್ರತಿಯೊಂದು ಸಿನಿಮಾಲ ಒಂಜಿ ಡಿಫ್ರೆಂಟ್ ಫೀಲಿಂಗ್ ಉಂಟು ಯಾವಂಡ ಎಂಗ್ಲ ಕನಸನ್ನು ಈ ಸಿನಿಮಾಡ್ ಮಾರಾಟ ಮಾಡ್ಕೊಂಡು ಒಂದು ನಿರ್ದೇಶಕ ಯಾರನ್ನ ಕನಸು ಅವಾರ್ಡ್ ಅಥವಾ ಎಂಕ್ಲಾತ್ ಒಂದು ಸಂಗೀತ ನಿರ್ದೇಶಕ ಪ್ರತಿಯೊಂದು ಎಂಕ್ಲೆಗೆ ಒಂದು ಪ್ರತಿಯೊಂದು ಸಿನಿಮಾಲ ಒಂದು ಜರ್ನಿ ಆಯ್ತು ಸವಾರಿ ಅವಾರ್ಡ್ ಅಥವಾ ಪೃಥ್ವಿ ಅವಾರ್ಡ್ ಅಪ್ಪು ಸರ್ ನಟಿಗಳು ಆತ್ಮಾರ್ಪಣೆ ಬೊಕ್ಕ ರನ್ ಆ್ಯಂಟನಿ ಅವರು ಬಾಲ್ ಪೆನ್ ಬಂದಿದೆ ಸಿನಿಮಾ ಶ್ರೀನಗರ್ ಕಿಟ್ಟಿ ಯಾರು ಪ್ರೊಡ್ಯೂಸ್ ಮಾಡ್ತಿದ್ದಾರೆ ಅಂಚ ಮಸ್ತ್ ಸಿನಿಮಾಲ್ಲ ಬೇರೆ ಬೇರೆ ಲ್ಯಾಂಗ್ವೇಜ್ ಅಂಚ ಒಂಜಿ ಅನ್ ಬಂದ ನಮ್ಮ ಅಪ್ಪು ಸರ್ ಅರ್ನೊಟ್ಟಿಗೆ ಎತ್ತಿನ ಒಂದು ಇಂಟರಾಕ್ಷನ್ ಆರೊಂಜಿ ದಾದ ಬಂಡ ಎಂಕ್ ಇತ್ತೆಲ್ಲ ನಂಬರೇ ಆಗುಜಿ ಎಂಕ್ ಯಾರು ಇಲ್ಲಿ ನಮ್ಮೊಟ್ಟಿಗೆ ಒಂಜಿ ನಮ್ಮ ಒಂಜಿ ಈ ಮನುಷ್ಯ ರೂಪಡಿ ಇಜ್ಜೆರಿಂದ ಬಂದ ಇತ್ತೆಲ್ಲ ನಂಬರ್ ಆಗುದು ಅರ್ನೊಟ್ಟಿಗೆ ಒಂದು ಇಂಟರಾಕ್ಷನ್ ಏಪಲ್ಲ ಸಚ್ ವಾಮ್ ಅರೆ ಅಪ್ಪನ ಬಂದು ಮೇ ಬಿ ಅವ್ರ ಕೊರಪುನಂಚನ ಒಂಜಿ ಬಿಸಿ ಅಪ್ಪುಗೆ ಅರ್ನ ಒಂಜಿ ಹಗ್ಗು ಮತ್ತೆ ಅವು ಏಪಲ ಆತಿ ಬನ್ನಗೊನಿ ಗಟ್ಟಿ ಓಡು ತುಂಡಲಾತಿ ಇವತ್ತೊಂದು ಸಾರಿ ಹೇಗಿದ್ದೀರಾ ಅಂದ್ಕೊಂಡು ಪಾತಿರೋದು ಸೈಡ್ಗೆ ತಂದ್ಬೋದು ಬೇತದನ್ನ ಪಾತಿರೋದು ಜೋಕ್ ಕ್ರ್ಯಾಕ್ ಮಾಡೋದು ಬೊಕ್ಕ ಅರ್ನ ಒಂದು ವಿಷನ್ ಸಂಜನೆ ನಮ್ಮ ಇದು ಅನ್ಪನಾಗ ಪೃಥ್ವಿ ಅನ್ಪನಾಗಲಾತಿ ಅರ್ನ ಒಂಜಿ ಓವನಿಂದಲ ಇಜ್ಜ ಅಂದೆ ಈ ರೆಡ್ಡೆ ಮಂಕ್ಲೆ ಸರ್ ಆತೆ ಅಂದ್ಕೊಂಡದು ಆಯ್ತು ಬೊಕ್ಕ ನೆಕ್ಸ್ಟ್ ರನ್ ಆ್ಯಂಟನಿ ಅನ್ಪನಾಗಲ್ಲ ಆರು ಬರ್ತದು ಎಂಚ ಎಕ್ಸ್ಪರಿಮೆಂಟ್ ಇಂಚಿನ ಮತ್ತು ಮನ್ಪಡ ಪೂರ ಮನ್ಪುಗ ಸರ್ ನಮ್ಮ ಒಂದು ಕಮರ್ಷಿಯಲ್ ಅಥವಾ ಇಂಚನೆ ಉಪ್ಪೋಳು ಮನ್ಪು ನಮಗೆ ಒಂಜಿ ಕಟ್ಟುಪಾಡಿ ಇಜ್ಜಂದೆ ನಮ್ಮ ಮನ್ಪುಗ ಅಂಚನ್ ಮನ್ಪು ನಮಗೆ ಒಂದು ಅರ್ನೊಟ್ಟಿಗೆ ಇಂಟರಾಕ್ಷನ್ ಡೆಫಿನೆಟ್ಲಿ ಮರಬೇರೆ ಆಗೋದು ಪ್ಲಸ್ ಸೈಡ್ ಬೊಕ್ಕ ತುಂಬ SPB ಸರ್ನೊಟ್ಟಿಗೆ ಒಂದು ಆಪನಂಚಿನ ಒಂದು ಇಂಟರಾಕ್ಷನ್ ಆರು ಆತು ಮಲ್ಲ ಒಂಜಿ ದಿಗ್ಗಜೆ ಅದೆಲ್ಲ ಪ್ರತಿಯೊಂದು ರೆಕಾರ್ಡಿಂಗ್ ಏನೊಂದು ಎರಡು ಫಿಲ್ಮ್ಗೆ ರೆಕಾರ್ಡ್ ಬೇರೆ ಆಯ್ತು ಅಂಡೆಲ್ಲ ಕೇಳಿದ್ರು ಏಪ ಮರೆ ನಾನು ರೆಕಾರ್ಡ್ ಮಾಡ್ಕೋ ವೆನ್ನಿಲ್ಲಿ ರೆಕಾರ್ಡ್ ಮೀ ಬಟ್ ಪಪ್ಪಾಗ್ಲಾರೆಲ್ಲ ಭಾರಿ ಒಂಜಿ ಹೆಂಚಿನ ಒಂಜಿ ಸಂಬಂಧ ರೆಗ್ಯುಲರ್ ಭಾರಿ ಎಡ್ಡೆ ಫ್ರೆಂಡ್ಶಿಪ್ ಅಂಚ ಏಪ ಏನೇಪ ರೆಕಾರ್ಡ್ ಮಾಡ್ಕೋ ಅದು ಒಂದು ಕೇಳಿ ಪಕ್ಕ ಒಂಜಿ ಸೀರಿಯಲ್ಗೆ ಏನೊಂಜಿ ರೆಕಾರ್ಡ್ ಮಾಡ್ತಿದ್ದಾರೆ ಅವಾಗ ಅಲ್ಪರ್ದು ಪಿರ ಫೋನ್ ಬಂದದ್ದು ನೀನು ಇಂಚ ಪನೋಲಿಯಾ ನೀನು ಇಂಚ ಪಂಡೆ ಇಂಚ ಹಾಕೊಂಡು ಅದಕ್ಕೆ ಬೇಟೆ ಅರ್ಥ ಹಾಕೊಂಡು ನೀನು ಇಂಚ ಫೀಲ್ಡ್ ಪನೋಡು ಅರೆ ಒಂಜಿ ಭಾಷೆದು ಮಿತ್ತಿತ್ತು ಒಂಜಿ ಹಿಡಿತ ಆವಾಡ ಒಂದು ಎಕ್ಸ್ಪೀರಿಯನ್ಸ್ ಆವಾಡು ಇಂಚ ಅಂದು ದೀಸ್ ಆರ್ ಫ್ಯೂ ಥಿಂಗ್ಸ್ ವಿಚ್ ಐ ಕ್ಯಾನ್ ಆ್ಯಕ್ಚುಲಿ ಶೇರ್ ಫ್ಯಾಮಿಲಿದ ಬಗ್ಗೆ ಇತ್ತು ಫ್ಯಾಮಿಲಿ ಇನ್ನ ವೈಫ್ ಜೋಕ್ಲು ಫ್ಯಾಮಿಲಿ ಇತ್ತೆ ಚೆನ್ನೈ ಇತ್ತ ಪೂರೆಲ್ಲ ಇತ್ತೆ ಬ್ಯಾಂಗ್ಳೂರ್ ಶಿಫ್ಟ್ ಮಾಡ್ದೆ ಇಂಕ ಮಗೆ 8th ಸ್ಟ್ಯಾಂಡರ್ಡ್ ಅಂಚ ಮಗಲ 4th ಸ್ಟ್ಯಾಂಡರ್ಡ್ ಇಲ್ಲ ವೈಫ್ ಮೂಲೈತೆ ಹೊರಕದ ಜಾಬ್ ಮಾಡ್ತಾರೆ ಇಟ್ಸ್ ಅ ವೆರಿ ಕ್ವೈಟ್ ಸ್ಮಾಲ್ ಫ್ಯಾಮಿಲಿ ಬೇರೆ ಮ್ಯೂಸಿಕ್ ಇಂಟ್ರೆಸ್ಟ್ ಮ್ಯೂಸಿಕ್ ಜೋಕ್ಲಿಗೆ ಜನಕ್ಕೆ ಇಂಟ್ರೆಸ್ಟ್ ಉಂಟು ನಮ್ಮ ಮಗಳು ಅಲ್ಲಿಗೆ ನಾಟ್ ಓನ್ಲಿ ಮ್ಯೂಸಿಕ್ ಅಲ್ಲೊಂದು ಬೇತೇನೆ ಅಲ್ಲ ಕ್ರಿಯೇಟಿವ್ ಫೀಲ್ಡ್ ಮ್ಯೂಸಿಕ್ ಅವಳು ಡ್ಯಾನ್ಸ್ ಐಟಮ್ ಮಾಡ್ಬೋದು ಅದಾಂಡ್ ಮೈ ವೈಫ್ ಆಲ್ಸೋ ಶೀಸ್ ಅ ಗುಡ್ ಡ್ಯಾನ್ಸರ್ ಬಂದ ಫ್ರೀ ಸ್ಟೈಲ್ ಡ್ಯಾನ್ಸರ್
ఒక మగకు నాలెడ్జ్ ಪೂರ ಉಂಡು ಆಗ ಗಿಟಾರ್ ಒಂದು ಅವು ಬಂಡಾಯ್ತು ಹೆಂಚಿನ ಬಂಡಾಯ್ತು ಕರೆಕ್ಟ್ ಟೀನೇಜ್ ಅಂಚ ಇಮೇಲ್ದು ಆಮೇಲೆ ಮಣ್ಣನ ಮನಸ್ಸದ ಲೆಕ್ಕ ಅವರ ಗಿಟಾರ್ ಬೇಕ್ಪಿ ಅವರ ಕೀಬೋರ್ಡ್ ಬೇಕ್ಪಿ ಅವರ ಸಿಂಗಿಂಗ್ ಹೋಗ್ಪಿ ಅವು ಮಾಡ್ಕೊಂಡು ಪೂರ ನಾಲೆಜ್ ಉಂಟು ಆ್ಯಂಡ್ ಅಪ್ಪಗ ನೀವು ಅದು ಚೆನ್ನೈ ಮ್ಯೂಸಿಕ್ ಸ್ಕೂಲ್ ಇತ್ತನೇ ಇಲ್ಲಾಗ ಕಂಪ್ಲೀಟ್ ಸ್ಕೇಲ್ದ ಬಗ್ಗೆ ಅವಡ ಐತ ಬಗ್ಗೆ ಅವಳು ಪೂರ ಆ್ಯಂಡ್ ಆಗ ಅವು ಮೂರು ಹೊರಟು ಅಂಚ ಅಕ್ಲೆ ಪೂರ ಇಂಟ್ರೆಸ್ಟ್ ಇತ್ತೆ ಓ ವರ್ಕ್ ಮಾಡೋದಿಲ್ಲ ಸರ್ ಇತ್ತೆ ವರ್ಕ್ ಮಸ್ತ್ ಉಂಡು ಆ್ಯಕ್ಚುಲಿ ಒಂದು ಎಲ್ಲ ಪೀರಿಯಡ್ಗೆ ಬ್ರೇಕ್ ಇಡಲ್ಲ ಇತ್ತೆ ರಾನ್ ಇಂದ ಒಂದು ಸಿನಿಮಾ ಪ್ರೊಡಕ್ಷನ್ ಆವೊಂದು ಮತ್ತು ಆಲ್ಸೋ ಐ ಮೀನ್ ಟು ಆ್ಯಕ್ಟಿಂಗ್ ಅಂಚನೆ ಇರ್ತದ್ರೆ ಆ್ಯಕ್ಟಿಂಗ್ಲ ಮಸ್ತ್ ಕಾಲ್ ಬರೋದು ಮತ್ತು ಲೈನ್ ಮ್ಯಾನ್ ಅಂದು ಒಂದು ಫಿಲ್ಮ್ ಕನ್ನಡ ಪಕ್ಕ ತೆಲುಗುಡು ಮಲ್ತ ರಘುಶಾಸ್ತ್ರಿ ಡೈರೆಕ್ಟರ್ ಐಟ್ ಐ ಆಮ್ ಆಲ್ಸೋ ಒನ್ ಆಫ್ ದ ಪ್ರೊಡ್ಯೂಸರ್ಸ್ ಪರ್ಪಲ್ ರಾಕ್ ಎಂಟರ್ಟೈನರ್ಸ್ ಜೊತೆಗೆ ಯಾನ್ಲ ಒಂಜಿ ಪ್ರೊಡ್ಯೂಸರ್ ಅಂಚ ಪ್ರೊಡ್ಯೂಸರ್ ರೋಲ್ ಮಲ್ತೋದಿಲ್ಲ ಸೊ ಮಸ್ತ್ ಲೈನಪ್ ಉಂಟು ಬೊಕ್ಕ ಐತೆ ನಾನು ನೆಕ್ಸ್ಟ್ ಐತೆ ಒಂದು 2-3 ಸಿನಿಮಾ ಐತೆ ಇಮಿಡಿಯೇಟ್ಲಿ ಸ್ಟಾರ್ಟ್ ಆಗೋದು ತಮಿಳಲ್ಲಿ ಸ್ಟಾರ್ಟ್ ಆಗೋದು ಲೈನ್ ಮ್ಯಾನ್ ಇರು ಓ ಕ್ಯಾರೆಕ್ಟರ್ ಇದಾದ ಮಾಡ್ತಾರೆ ಲೈನ್ ಮ್ಯಾನ್ ಇಸ್ ಅ ವೆರಿ ಕ್ಯೂಟ್ ಸ್ಮಾಲ್ ಫಿಲ್ಮ್ ಒಂಜಿ ಬದುಕುದ ಒಂಜಿ ಸಂಬಂಧದ ಬಗ್ಗೆ ಒಂದು ನಮ್ಮ ಹೆಂಚೆ ನಮ್ಮ ಸಿಂಪಲ್ ಆದಿತ್ತ ಮಲ್ಪನಂಚ ನೆನ್ ನಮ್ಮ ರಿವಿಸಿಟ್ ಮಲ್ಪನಂಚ ಅದು ಕಂಪ್ಲೀಟ್ ಒಂದು ವಿಲೇಜ್ ಅದು ನಮ್ಮ ಬಿ ಜಯಶ್ರೀ ಮಲ ಇಟ್ಟು ಆ್ಯಕ್ಟ್ ಮಾಡ್ತಿದ್ದಾರೆ ಸೊ ಈ ಒಂಜಿ ಲೈನ್ ಮ್ಯಾಂಡ್ ಒಂಜಿ ಊರ್ದ ಗೌಡೆ ಒಂಜಿ ಹೆಡ್ ಶಂಕರಣ್ಣ ಒಂಜಿ ರೋಲ್ ಅವು ಮತ್ತೆ ವೆರಿ ಸಿಂಪಲ್ ಒಂಜಿ ನ್ಯಾಯ ರೋಲ್ ಸೊ ರಿಯಲಿ ಲವ್ ಎಂಜಾಯ್ ನಾನು ದುಂಬಾಗಿ ಓ ಮೈನ್ ದೆತ್ತ ನೋಡಿದ್ರೆ ಆ್ಯಕ್ಟಿಂಗ್ ಪೂರ ವಾಯ್ಸ್ ಪೂರ ಡಿಮಾಂಡ್ ಬರೋದು ಈಜಿ ಪೂರ ಉಂಟು ಆ್ಯಕ್ಟಿಂಗ್ ವಾಯ್ಸ್ ಓವರ್ ಪ್ರೊಡ್ಯೂಸರ್ ಮ್ಯೂಸಿಷಿಯನ್ ಆಲ್ಸೋ ಫಾರ್ಮರ್ ದುಂಬಾಗಿ ಫಾರ್ಮರ್ ಆವಡೋದಿಲ್ಲ ಸೊ ಆಲ್ರೆಡಿ ವರ್ಕ್ ಸ್ಟಾರ್ಟ್ ಆಗ್ತದೆ ಕುಡ್ಲಡಿ ನಮ್ಮ ಕುಡ್ಲಡಿ ನಮಗೆ ತೋಟ ಒಂದಿದೆ ತಂದೆ ಅಂದರೆ ಇತ್ತ ಒಂದು ಶೋಸ್ ಅನ್ಕೊಂಡು ದುಂಬು 15-16 ಇಯರ್ಸ್ ದುಂಬು ಸ್ಯಾಕ್ಸ್ ಶೋಸ್ ಸ್ಯಾಕ್ಸಫೋನ್ ಪೂರ ಮಂತಂತೆ ಸೊ ಇತ್ತ ಒಂದು ಹೊಸ ರೂಪ ಎನ್ನ ಒಂದು A10 ಅಂತ ರೋಲ್ಯಾಂಡ್ ತಗೊಳ್ಳ ಅದು ಆ್ಯಕ್ಚುಲಿ ಡಿಜಿಟಲ್ ಸ್ಯಾಕ್ಸಫೋನ್ ಕೊನಲ್ಲಿ ಸೊ ನೇನು ಅಂತ ಕರೆಕ್ಟಾಗಿ ಪ್ರಾಕ್ಟೀಸ್ ಮಾಡ್ತೋದಲ್ಲಿ ಸೊ ನೆಕ್ಸ್ಟ್ ಮಸ್ತ್ ಇತ್ತು ಎಂಗೆಲ್ಲ ಫ್ಯೂಷನ್ ಬ್ಯಾಂಡ್ಸ್ ಆವಡು ಅಥವಾ ಎಲ್ಲ ಶೋಸ್ ಆವಡಿತ್ತು ನೆಕ್ಸ್ಟ್ ಇಮಿಡಿಯೇಟ್ಲಿ ಸ್ಟಾರ್ಟ್ ಆಗೋದು ಕುವೈತ್ ಅಲ್ಲಿ ಪೂರ ಅಬ್ರಾಡ್ ಪೂರ ಸ್ಟಾರ್ಟ್ ಆಗೋದು ನಾನು ಐ ವಾಂಟ್ ಟು ಆಲ್ಸೋ ಫೀಚರ್ ದಿಸ್ ಆ್ಯಂಡ್ ನೇನು ಒಂಜಿ ಪರ್ಫಾರ್ಮೆನ್ಸ್ ಲೆವೆಲ್ಗೆ ಎತ್ತೊಂದು ಬರೋದು ಅಂದ್ಕೊಂಡು ಪೂರ ವರ್ಕ್ ಮಾಡ್ತಾರೆ ಒಟ್ಟಿಗಿನ ಪ್ಲಾನ್ ಇತ್ತು ವರ್ಕ್ ನನ್ನೆಲ್ಲ ಮಸ್ತ್ ಇತ್ತು ಅರ್ನ ಒಂಜಿ ಕನಸು ದಾದ ಬಂಡ ಒಂಜಿ ನಮ್ಮ ಕುಡ್ಲಾನ ಒಂಜಿ ಇಂಟರ್ನ್ಯಾಷನಲ್ ಮ್ಯೂಸಿಕ್ ಹಬ್ ಮಾಡ್ಬೋದು ಒಂಜಿ ನಮ್ಮ ಕುಡ್ಲದ ಟ್ಯಾಲೆಂಟ್ಸ್ ನಕ್ಲು ಪೂರ ವರ್ಲ್ಡ್ ವೈಡ್ ಪೋಡು ಅಕ್ಲಿಗೆ ಒಂಜಿ ವೇದಿಕೆ ತಿಕ್ಕೊಡು ಅಕ್ಲಿಗೆ ಒಂಜಿ ಎಡ್ಡೆ ಒಂಜಿ ಸ್ಕೂಲ್ ಮಾಡ್ಕೊಡು ಒಂಜಿ ರೆಸಿಡೆನ್ಷಿಯಲ್ ಸ್ಕೂಲ್ ಮಾಡ್ಕೊಡು ನಮ್ಗೆ ಮಸ್ತ್ ಆಸೆ ಇರ್ತದೆ ಅಂಚ ಕಾರ್ಲ ಒಂಜಿ ನಮ್ಮ ಸ್ವಚ್ಛ ಭಾರತ್ ಅಭಿಯಾನದ ಭಾರಿ ಒಂಜಿ ಪ್ರೋ ಆದ ವರ್ಕ್ ಮಾಡ್ಕೊಂತೀವಿ ಅಂಚ ಸಮಾಜ ಸೇವೆ ಮಾಡ್ಬೋದು ಜೋಕ್ಲೆಗೆ ಕಲ್ಪ ಓಡ್ ಮಾಡ್ಕೊಂತೀನಿ ಸೊ ಮಸ್ತ್ ಪ್ಲ್ಯಾನ್ ಐತೆ ಸಂಗೀತದೊಟ್ಟಿಗೆ ನಾನು ಒಂಜಿ 2 ಆಲ್ಬಮ್ ರೆಕಾರ್ಡ್ ಮಲ್ತೀನಿ ಡೈನ ಮತ್ತು ಶೀಘ್ರ ರಿಲೀಸ್ ಮಾಡ್ತೀನಿ ಸೊ ಇತ್ತಾರು ಇಜ್ಜೇರಂದು ಬಂದಾಗ ಬಾರಿ ಬೇಜಾರ ಬಟ್ ಅರ್ನ ಕನಸನ್ನು ಡೆಫಿನೆಟ್ಲಿ ನಾನು ಇಜ್ಜಿಂದಲ್ಲ ಇತ್ತೆ ಫ್ಯೂಚರ್ ಅರ್ನ ಕುದುರಾಡಿತ್ತೆ ಟ್ರಸ್ಟ್ ಮಾಡ್ತದ ಸೊ ಪ್ರತಿ ವರ್ಷ ಅರ್ನ ಬರ್ತ್ಡೇ December 6th ಅದಕ್ಕೆ ಒಂದು ಅರ್ನ ಪುದಾರ್ಡ್ ಆರಾಧನೆ ಅನ್ಕೊಂಡದ್ದು ಮಲ್ತೊಂದಿಲ್ಲ ಒಂದೊಂದು ಅರ್ನ ಪುದಾರ್ಡ್ ಅವಾರ್ಡ್ ಕೊರೋದಿಲ್ಲ ಸಂಗೀತದ ಸಾಧಕರಿಗೆ ಅವಾರ್ಡ್ ಕೊರೋದಿಲ್ಲ ಅಂಚನೆ ಗುರು ಸೇವೆ ಗುರುವಂದನೆ ಒಕ್ಕ ಕೆಲವೊಂಜಿ ನಮ್ಮ ಕಾಂಪಿಟೇಷನ್ಸ್ ಆವಡು ನಮ್ಮ ಸ್ಪೆಷಲ್ ಜೋಕ್ಲೆಗೆ ಇರಲಿ ಅಕ್ಲೆಗೆ ಆತನ ಇಂಚ ಎಜುಕೇಷನಲ್ ಹೆಲ್ಪ್ ಪೂರ ಇತ್ತು ಟ್ರಸ್ಟೆಡ್ ಅರ್ನ ಕನಸಿನ ನೆಕ್ಸ್ಟ್ ನನಸು ಮಲ್ಪನ ಅಂಚಿನ ಕೆಲಸ ಮಸ್ತ್ ಉಂಡು ಅವು ಪೂರೈಕೆ ಮಲ್ಪೊಂಡು
ಹಲೋ ಮಾತೆರೆಗಳು ನಮಸ್ಕಾರ. ಯಾನಿಗಳ ಮೋಕದ ಕದ್ರಿ ಮಣಿಕಾಂತ್ ಕುಡ್ಲದಕ್ಕಲು ಅಂಬನ ನಮ್ಮ ಚಾನಲ್ಗೆ ಇದು ಮಾತೆರ್ಲ ಕುಡ್ಲದಕ್ಕಲು ಸಬ್ಸ್ಕ್ರೈಬ್ ಆಗಿ ಆ ಬೆಲ್ ಐಕನ್ ಹೋಗ್ತದೆ ದಯಪಂಡ ಒಂದು ನಮ್ಮ ಕುಡ್ಲದಕ್ಕಲು ಇನಿ ಒಂಜಿ ಪ್ರತಿ ವಿಶ್ವದ ಬೇತ ಮೂಲೆ ಡುಪ್ಪುನಂಚಿನಕ್ಲು ಓಲ್ ತಿಕ್ಕಿನಲ್ಲ ಹಿರ್ ಕುಡ್ಲದಾರ ನಮ್ಮ ಕುಡ್ಲದಕ್ಕಲು ಬಂಪುನಂಚಿನ ನಿಂದು ಅಂಚ ಕುಡ್ಲದಕ್ಕಲ ಬಗ್ಗೆ ವಿಶೇಷವಾದ ಮಸ್ತ್ ಇನ್ಫಾರ್ಮೇಷನ್ ಅವಾರ್ಡ್ ಆತನ ಮಸ್ತ್ ವಿಷಯಾಲು ನಮ್ಮ ಈ ಚಾನೆಲ್ ಬರೋನುಂಟು. ಅಂಚನೆ ಹೇಳಿದ್ರೆ ನೀನು ಪೂರೆಲ್ಲ ನೀನು ಸಬ್ಸ್ಕ್ರೈಬ್ ಆಗಲಿ ಬೆಲ್ಲ ಬಟನ್ ಒತ್ತಲಿ ಆ್ಯಂಡ್ ಪೂರ ನೋಟಿಫಿಕೇಶನ್ ಬರಲಿ ಆ್ಯಂಡ್ ಈ ಚಾನಲ್ ಸಪೋರ್ಟ್ ಮಾಡಲಿ. ಆಲ್ ದಿ ಬೆಸ್ಟ್. Kudla is our city. Kudladakulu is our emotion. ನಮಸ್ಕಾರ. ನವೀನ್ ಪಡೀಲ್ ನಿಕ್ಲೇರದ ತಿನ್ನಕುಸಲ್ದಾರಸೆ ಒಂಜಿ ಚಾನಲ್ ದಯ ಬಂದಾಗ ಕುಡ್ಲದಕ್ಕಲು ಪಂಡಿಗೆ ಕುಡ್ಲಾಡಿತಿನಕ್ಲೆ ಕುಡ್ಲದಕ್ಕಲು ಪಂಡ ಗೊತ್ತಾಪು ಪಿದಾಯಿ ಬೈ ಇವಾಗ ಕುಡ್ಲದಕ್ಕಲು ಪಂಡಿಗೆ ಗೊತ್ತಾಪು ಜೈಕ್ ಬೋಡೋದು ಒಂಜಿ ಪೊರ್ಲ ಚಾನಲ್ ಯೂಟ್ಯೂಬ್ ಮಾತ ಬೈದಿದ್ದು ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ ದಯ ಬಂದಾಗ ನೆಟ್ಟು ಬರ್ಪಿನ ಕುಡ್ಲದಕ್ಕಲ್ನ ಭಾವನೆಲು ಕುಡ್ಲದಕ್ಕಲು ಕಲಾವಿದರು ಕುಡ್ಲದಕ್ಕಲ ಸಾಧನೆ ಬೊಕ್ಕ ಕುಡ್ಲದಕ್ಕಲು ಮೂಲ ಎಂಜಿನ ಮಂದು ಅಕ್ಕಲಕ್ಕಲ ಊರುಡು ಪಂಡ ಈ ಊರುನು ಕುರಿದು ಬೆಂಗಳೂರು ಅವಾರ್ಡು ಅತನ ಪಿದಾಯಿ ನಿಕ್ಕು ಕೂತಿನಕ್ಲಿಗೆ ಒಂಜಿ ಚಿಂತನೆ ಮಲ್ಪೊಂಜಿ ಮಲ್ಲ ಚಾನಲ್ ಯೂಟ್ಯೂಬ್ಡು ಒಂಜಿ ತೂದು ಒಂಜಿ ಗಂಟೆ ಉಂಡು ಆ ಗಂಟೆ ನಾಲ್ಕೇರು ನಂಡ ಅಕಲ್ಲ ಆ ಸಾಧನೆಗೆ ಒಂಜಿ ಸಪೋರ್ಟ್ ಮಂತಿಲ್ಲ ಕಾಪುನು ಕುಡ್ಲದಕ್ಕಲ್ಲ ಬೇತೆ ರೀತಿದ ಬೇತೆ ವಿವಿಧ ಅಕಲ್ನ ಸಾಧನೆಗಳು ಮಾತ್ರ ಮಲ್ಪೊಂದಿನ ಚಾನಲ್ ಎಂಗ್ಲ ಕೆಲವು ಪಾಡೊಂದು ಉಪಯೋಗ ಐಲ್ನ ತೂಲೆ ಎಂಗ್ಳೂರು ಬೆಂಗಳೂರು ಬರೋದು ಬೆಂಗಳೂರು ಬೇತೆ ಕಾರ್ಯಕ್ರಮ ಬೇತೆ ಚಾನಲ್ ವರ್ಕ್ ಮಾಡ್ಕೊಂಡಾಗ ಎಂಗ್ಲ ಕೆಲವು ಸರ್ತಿ ಇಟ್ಟು ಪಾಡೊಂದು ಉಪಯೋಗ ಈ ಚಾನಲ್ ತೂಲೆ ಸಪೋರ್ಟ್ ಮಲ್ಪಲೆ ಕುಡ್ಲದಕ್ಕಲು. ನಮಸ್ತೆ. ಮತ್ತೆ ಹುಟ್ಟಬೇಕು ಇಂಡಿಯಾದಲ್ಲಿ ಹುಟ್ಟಿ ಮಂಗಳೂರಿಂದ ಶುರು ಮಾಡಿ ನಾನು ಉಡುಪಿಗೆ ಬಂದು ಸೆಟ್ಲ್ ಆಗಿಬಿಡ್ಬೇಕು. ನಿಜವಾಗ್ಲೂ ದೇವರಾಣಿಗೆ ಆಸೆ ಉಡುಪಿಯಲ್ಲಿ ಸೆಟ್ಲ್ ಆಗಬೇಕು ಅಂತ. ಕೂಡ್ಲದಕ್ಕಲು. ನಮಸ್ಕಾರ. Kudla is our city. Kudladakulu is our emotion.